ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 8/10/23. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಆದುಂಡು 9/1/96. ಓಂ ಶಾಂತಿ. ಮಧುಬನ ಬಾಲಕರೆ ಮಾಲಿಕಿರು ಪಂಪುನ ನಶೆಟುಪ್ಪುನ ಸಲುವಾದ ಮನ ರೂಪಿ ಕುದುರೆದ ರಾಜಾಲೆ. ಇನಿ ವಿಶ್ವದ ಮಾಲಿಕಾಯನ ಬಾಬಾ ತನ್ನ 4 ಕಡೆತ ಮಾಲಿಕೆರೆಡ್ದು ಬಾಲಕಾಪುನ ಜೋಕ್ಲೆನು ತೂವೊಂದುಲ್ಲೆರು. ಬಾಲಕಲ ಆದುಲ್ಲೆರು ಮಾಲಿಕಲ ಆದುಲ್ಲೆರು. ವಿಶ್ವದ ಮಾಲಿಕರಂತೂ ಭವಿಷ್ಯಡಾಪರು. ಆಂಡ ಬಾಬಾ ಸರ್ವ ಖಜಾನೆದ ಮಾಲಿಕೆರು ಇತ್ತೆ ಆವೊಂದುಲ್ಲೆರು. ವಿಶ್ವ ಕಲ್ಯಾಣಕಾರಿದಾನೆ ಭವಿಷ್ಯಡು ಆಪರು. ಆಂಡ ಇತ್ತೆ ಸ್ವರಾಜ್ಯ ಅಧಿಕಾರಿ ಆದುಲ್ಲರು. ಆಯ್ನೆದವರ ಬಾಲಕರ್ಲ ಆದುಲ್ಲರು ಅಂಚನೆ ಮಾಲೀಕರ್ಲ ಆದುಲ್ಲರು. ರಡ್ಡು ಜನಲ ಆದುಲ್ಲರತ್ತೆ. ಬಾಲಕತನದ ನಶೆ ಸದಾ ಇತದೇ ಉಪ್ಪುಂಡು. ಬಾಪ್ತಾದ ಎಂಚಿನ ತುಯರಿಂದಿತ್ತಂಡ ಬಾಲಕತನದ ನಶೆ ಇಮರ್ಜಿ ರೂಪಡು ರೂಪಡಾವಡು ಅತ್ತಂಡ ಮರ್ಜಿ ರೂಪಡು ಅಧಿಕ ಜೋಕ್ಲೆಗು ಉಪ್ಪುಂಡು. ದೇಪಂಡ ಒಂಜಿ ವೇಳೆ ನೆನೆಪುಡು ಕುಲ್ಲುಂಡಲ ಸಹ ಎಂಚಿನ ನೆನಪುಪ್ಪುಂಡು. ಬಾಬಾ ಪಂದು ಬಾಬಾ ಪಂದು ವಿಚಾರ ಮಲ್ಪುನವು ಅತ್ತಂಡ ಪನ್ಪುನವು ಸಂತಾನಾದುಪ್ಪುನೆರ್ದವರನೇ ಪನ್ಪೇರು. ಅಂಚನೆ ಏರು ಸತ್ಯವೈನ ಸೇವಾಧಾರಿಯಾದರು ಲೇರು ಅಕಲ್ನ ಬಾಯಿರ್ದು ಪದೇ ಪದೇ ಎಂಚಿನ ಪಿದೆ ಬರ್ಪುಂಡು. ಬಾಬಾ ಇಂಚ ಪಂಡೇರು ಬಾಬಾ ಇಂದೇನು ಪನ್ಪೇರು ಪಂಡು. ಇಡೀ ದಿನೊಟು ಚೆಕ್ ಮಲ್ತರಡ ಏತ್ ಸರಿ ಬಾಬಾ ಬಾಬಾ ಪನ್ಪುನ ಶಬ್ದನು ಸೇವೆ ಮಲ್ಪುನಗ ಪನೊಂದುಪ್ಪೇರು. ಆಂಡ ರಡ್ಡು ಪ್ರಕಾರದಕಲು ಮನಸ್ಸುರ್ದು ಬಾಬಾ ಪಂದು ಪನ್ಪೇರು. ಅಂಚನೆ ನನಂಜಿ ಪ್ರಕಾರದಕಲು ಜ್ಞಾನ ಒಪ್ಪುನ ಕಾರಣ ಬುದ್ಧಿರ್ದು ಪನ್ಪುನಕಲಾದುಲ್ಲೇರು. ಏರು ಅಂತಃಕರಣವ್ರದ್ದು ಬಾಬಾ ಪಂದು ಪನ್ಪೇರೋ ಅಕಲಿಗೆ ಸಹಜವಾದ ಮನಸ್ಸಿರ್ದು ಬಾಬನ ಮೂಲಕ ಪ್ರತ್ಯಕ್ಷ ಪ್ರಾಪ್ತಿಯಾದ ಖುಷಿ ಬೊಕ ಶಕ್ತಿ ತಿಕ್ಕೊಂಡು. ಅಂಚನೆ ಏರು ಜ್ಞಾನದ ಅನುಸಾರವಾದ ಕೇವಲ ಬುದ್ಧಿ ಎಡ್ಡೆಯಾದುಪ್ಪುನ ಕಾರಣ ಜ್ಞಾನಡು ಬಾಬಾ ಬಾಬಾ ಪನ್ಪುನ ಶಬ್ದನು ಉಚ್ಚಾರಣೆ ಮಲ್ಪೆರೋ ಅಕ್ಲಿಗ ಆ ಸಮಯಡು ಪನ್ಪುನೆಟ್ಟು ಅಕ್ಲೆಗ್ಲ ಖುಷಿಯಾದುಪ್ಪುಂಡು. ಅಂಚನೆ ಕೇಣ್ಣಕ್ಲೆಗ್ಲ ಸಹ ಆ ಸಮಯಡು ಖುಷಿಯಾಪುಂಡು. ಹಿತ ಆದುಪ್ಪುಂಡತ್ತೆ. ಆಂಡ ಸದಾ ಕಾಲ ಮುಟ್ಟಲ ಮನಸ್ಸದ್ದು ಖುಷಿ ಅಂಚನೆ ಶಕ್ತಿ ರಡ್ಡುಲ ಉಪ್ಪುಜಿ. ಒಂಜೊಂದು ಸರಿ ಉಪ್ಪುಜಿ. ಇದಾಯಗ ಹೃದಯರ್ದು ಬಾಬಾ ಪಂದು ಪಂಡಿಜರು ಇಂಚ ಬಾಪ್ತಾದ ಬಾಲಕತನದ ನಿಶ್ಚಯ ಮಾತೆರಗ್ಲ ಉಪ್ಪುನೇನು ತೂತಾವು. ನಶೆ ಒಂಜೊಂದು ಸರಿ ಉಂಡು ಒಂಜೊಂದು ಸರಿ ಇಜ್ಜಿ. ಯಾನು ಬಾಬನ ಸಂತಾನ ಆದುಲ್ಲೆ ಪನ್ಪುನ ನಿಶ್ಚಯಡು ಮೆಚಾರಿಟಿ ಸರಿಯಾದುಲ್ಲೆರು. ಬಾಲಕರಂತೂ ಅದೇ ಉಳ್ಳೆರು. ಆಂಡ ನಿಕುಲು ಕೇವಲ ಬಾಲಕ ಮಾತ್ರ ಎತ್ತು ಬಾಲಕರೇ ಮಾಲೀಕಾದುಲ್ಲರು, ಡಬಲ್ ಆದುಲ್ಲರು. ಮಾಲೀಕತನಡು ಒಂಜಿ ಸ್ವರಾಜ್ಯ ಅಧಿಕಾರಿ ಮಾಲೀಕರು ಅಂಚನೆ ರಡ್ಡನೆ ಅದು ಬಾಬನ ಸರ್ವ ಖಜಾನೆನು ನಿಕಲ್ನಾದು ಮಲ್ತೊಂದು ತನ್ನ ಆಸ್ತಿಯಾದುಂಡು. ದಾತ ಬಾಬಾ ಆದುಲ್ಲೆರು. ಆಂಡ ಬಾಬಾ ಕೊಡ್ತೆರೋ ಅತ್ತು ನಿಕುಲು ಮಾಲೀಕರಾದಿಲ್ಲರು. ಮಾತೆರೆಗ್ಲ ಆಸ್ತಿ ತಿಕ್ಕುದುಂಡೆ. ಏರೆಗೋ ಕಡಿಮೆ ಏರೆಗು ಜಾಸ್ತಿ ತಿಕ್ಕಿಜಿ ತಾನೆ. ಮಾತೆರೆಗ್ಲ ಒಂಜೇ ಸಮಾನ ಆದ ತಿಕ್ಕುದುಂಡತ್ತೆ. ಅತ್ತಂಡ ಏರೆಗೋ 1 ಕೋಟಿ ತಿಕ್ಕುದುಂಡು ಅಂಚನೆ ನನ್ನೊರೆಗೆ 10 ಕೋಟಿ ತಿಕ್ಕುದುಂಡು ಅಂಚೆದಲೆ ವ್ಯತ್ಯಾಸ ಆದಿಚ್ಚಿ ಇಜ್ಜ ಅಂತಾನೆ. ದೇಪಂಡ ಬಾಬನ ಖಜಾನೆ ಬೇಹದ್ದುದಾದುಂಡು. ಪಟ್ಟು ನಾವು ಏತು ಜೋಕ್ಲ ಅಂಡಲ ಬಾಬಾ ಖಜಾನೆ ಕಡಿಮೆ ಆದುಪ್ಪುಜಿ. ಓಪನ್ ಆಯ್ನ ಭಂಡಾರವಾದುಂಡು ಅಂಚನೆ ಸಂಪನ್ನ ಭಂಡಾರವಾದುಂಡು. ಆಯ್ನದವರ ಬಾಬಾ ಏರೆಗಾಂಡಲ ಕಡಿಮೆ ದಯಗು ಕೊರಡು. ಏಪ ಖಜಾನೆ ಜೋಕುಲ್ನ ಸಲುವಾದೆ ಉಂಡೋ ಅಪಗ ಏರೆಗಾಂಡಲ ಹೆಚ್ಚ ಏರೆಗಾಂಡಲ ಕಡಿಮೆ ದಯ ಕೊರಡು. ಇಂಚ ಒರಿ ಬಾಬನ ಆಸ್ತಿಗೆ ಅಧಿಕಾರಿ ಮಾಲೀಕರು ಅಂಚನೆ ನನಂಜಿ ಸ್ವರಾಜ್ಯದ ಮಾಲೀಕರು ಆದುಲ್ಲೆರು. ಅಂಚ ಅಂದು ಸ್ವರಾಜ್ಯ ತಿಕ್ಕುದಂಡೆ. ಇಂಚ ರಡ್ಡೆತ್ತ ಮಾಲೀಕಾದುಲ್ಲರ ಮಾಲೀಕಾದುಲ್ಲರತ್ತೆ. ಮಾಲೀಕರಾದುಲ್ಲರೆ ಮಾಲೀಕರಾದುಲ್ಲರು ತಾನೆ. ಪಕ್ಕಾ ಮಾಲೀಕರಾದುಲ್ಲರೆ ಆಯ್ನೆರ್ದವರ ಬಾಪ್ತಾದ ಇಂಚಿನ ತೂಪಿರು ಪಂಡಿತ್ತನ್ನ ಮಾಲೀಕ ತನ್ನೋಡು ಏತು ಸಮಯ ಉಪ್ಪರು ಮಾಲೀಕ ಅದು ಏತು ಸಮಯ ನಡಪರು ಎಂಚ ಇಂಚ ಬಾಪ್ತಾದ ಇಂಚಿನ ತೂತೆರು ಪನ್ಪುಂದಾನೆ ಸ್ವರಾಜ್ಯ ಇಂಕಲ ಜನ್ಮಸಿದ್ಧ ಅಧಿಕಾರವಾದುಂಡು ಪಂದು ಪನ್ಪರು ಇಂಚ ಪಣಂದುಪ್ಪರು. ಅತ್ತು ಮಹಾರಥಿದ ಜನ್ಮಸಿದ್ಧ ಅಧಿಕಾರವಾದುಂಡು ಎಂಕಲ್ನತ್ತು ಪಂದು ಪನ್ಪರು. ಪೂರ್ತಿ ನಿಕಲ್ನಾದುಂಡೆ ಮಾತೇರ್ನಲ ಪೂರ್ತಿ ಅಧಿಕಾರ ಉಂಡೆ. ಪಾಂಡವರೆಗ್ಲ ಸಹ ಪೂರ್ತಿ ಸ್ವರಾಜ್ಯ ಅಧಿಕಾರ ತಿಕ್ಕುದಂಡೆ. ಅತ್ತು ಒಂತೆ ಒಂತೆ ತಿಕ್ಕುದಿಂಡು. ಇಂದೆಟ್ಟು ಪಕ್ಕ ಆದು ಉಪ್ಪುಲೆ. ಪೂರ್ತಿ ಪಕ್ಕ ಆಲೆ. ಎಂಚಿನ ಪರಿಶೀಲನೆ ಮಲ್ಪರಂದಿತ್ತಂಡ ಸ್ವರಾಜ್ಯಾಧಿಕಾರಿ ಜೋಕುಲ್ನ ಕರ್ಮಚಾರಿಯಾಪುನ ಸರ್ವ ಕರ್ಮೇಂದ್ರಿಯೊಲ್ಲ ಕರ್ಮಾಚಾರಿಯಾದುಂಡತ್ತೆ. ಮಾಲೀಕರಂತೂ ಆದಿಜ್ಜಿದಾನೆ ಅಂಚನೆ ನಿಕುಲು ಮಾಲೀಕಾದುಲ್ಲರು ಇಂದು ಸರಿಯಾದುಂಡತ್ತೆ. ಅತ್ತಂಡ ಕರ್ಮಚಾರಿಲು ಮಾಲೀಕಾದುಲ್ಲೆರೆ ಅಂಚನೆ ನಿಕುಲು ಕರ್ಮಾಚಾರಿ ಆದ್ ಬುಡ್ಪೆರೋ. ಇಂಚ ಬಾಪ್ದಾದ ಎಂಚಿನ ತೂಪೆರಂದಿತ್ತಂಡ ಜೋಕುಲ್ನ ಸ್ಥಿತಿಟ್ ಮಾಲೀಕತನೊನು ಮಾತೆರ್ದಲ ಹೆಚ್ಚ ಮರೆಪಾವುನವು ಅತ್ತಂಡ ರಾಜ್ಯರ್ದ್ ತನ್ನ ವಶಟ್ ಸಮಯ ಪ್ರತಿ ಸಮಯ ಕನಪುನವು ಮನಸ್ಸಾದುಪ್ಪುಂಡು. ಆಯ್ನೆರ್ದವರ ಬಾಬನ ಮಂತ್ರಲ ಸಹ ಮನ್ಮನಾಭವ ಆದುಂಡು. ತನು ಮನಾಭವ ತನ್ಮನಾಭವ ಧನ ಅತ್ತಂಡ ಬುದ್ಧಿ ಮನಾಭವ ಪನ್ಪುನ ಮಂತ್ರನು ಬಾಬಾ ಕೊರ್ತಿಜೆರು. ಮನ್ಮನಾಭವ ಆದುಂಡು. ಇಂಚ ಮನಸ್ಸು ತನ್ನ ಪ್ರಭಾವನು ಬೂರ್ದು ಬುಡ್ಪುಂಡು. ಮನಸ್ಸದ ವಶಡು ಬತ್ತು ಬುಡ್ಪೇರು. ತೂಲೆ ಒವ್ವಾಂಡಲ ಮಸ್ತ್ ಎಲ್ಯ ವ್ಯರ್ಥ ಸಂಗತಿ ಅತ್ತಂಡ ವ್ಯರ್ಥ ವಾತಾವರಣ ಅತ್ತಂಡ ವ್ಯರ್ಥ ದೃಶ್ಯ ಮಾತೆರ್ತಲ ಪ್ರಭಾವ ಸುರುಕು ಒಯ್ತ ಮಿತ್ತಾಪುಂಡು. ಮನಸ್ಸದ ಮಿತ್ತು ಪ್ರಭಾವ ಪುಂಡತ್ತೆ. ಆಯ್ದವರ ಬುದ್ಧಿ ಐಕ್ ಸಹಯೋಗ ಕೊರ್ಪುಂಡು. ಬೊಕ್ಕ ಮನಸ್ಸು ಬೊಕ್ಕ ಬುದ್ಧಿ ಒಂಜಿ ವೇಳೆ ಅವ್ವೇ ಪ್ರಕಾರದ ನಡತೊಂದಿತ್ತಂಡ ಸಂಸ್ಕಾರವಾದ ಬುಡ್ಪುಂಡು. ಇತ್ತೆಲ ಸಹ ನಿಕ್ಲೇನ ಪರಿಶೀಲನೆ ಮಲ್ತೊನ್ಲೆ ಎನ್ನ ವ್ಯರ್ಥ ಸಂಸ್ಕಾರದ ಆದುಂಡು ಅವು ಎಂಚ ರೂಪ ಆದುಂಡು. ಏರಾಂಡಲ ಸಂಸ್ಕಾರ ಎಲ್ಯ ಎಲ್ಯ ಸಂಗತಿರ್ದು ಒಂಜಿ ಸೆಕೆಂಡ್ ಫೀಲಿಂಗ್ ಬತ್ತದು ಬುಡ್ಪುಂಡು. ಎಂಚ ಅಕ್ಲೆಡ ಬತ್ತಂಡು. ಐರ್ದವರ ಎಂಚಿನ ಪನ್ಪೆರಂದಿತ್ತಂಡ ಯಾನ್ ದಾಲ ಇಷ್ಟ ಮಲ್ತಿಜಿ ವಿಚಾರಣೆ ಮಲ್ಪೆ ಆಂಡ ಆದ್ ಬುಂಡು ಪಂದು ಪನ್ಪೆರು. ಅಕ್ಲಿನ ಸಂಸ್ಕಾರ ವಶಾಪನಕ್ಲು ಪಂದು ಪನ್ನುಡಾಪುಂಡು. ಒರಿ ಒರಿಯನ ಮನಸ್ಸು ಒಂತೆ ಸಮಯಡೆ ಬೇಜಾರಾದುಪ್ಪುಂಡು. ಒಂತೆ ಎಂಚಿನಾಂಡಲ ತುಯ್ಯೆರಡ ಅತ್ತಂಡ ಕೇಂಡೆರಡ ಮನಸ್ಸು ವ್ಯಾಕುಲ ಆದ್ ಬುಡ್ಪುಂಡು. ಒಂಜಿ ವೇಳೆ ಎರಾಂಡಲ ಕೇಂಡೆರಡ ಎಂಚಿನ ಪನ್ಪೆರು ಅಂಚಿನನೆ ಅಂಚದಾಲ ಆದಿಜ್ಜಿ ಇಂದು ಎನ್ನ ಸಂಸ್ಕಾರವಾದುಂಡು ಪಂದು ಪನ್ಪೆರು. ಸರಿಪೋದು ಬುಡ್ಪುಂಡು. ಸಂಸ್ಕಾರವಾದುಂಡು ಪಂದು ಪನ್ಪೆರು. ಆಂಡ ಅವು ಎಂಚ ಸಂಸ್ಕಾರವಾಂಡು ಮನಸ್ಸು ಅಂಚನೆ ಬುದ್ಧಿದ ಆಧಾರದ ಸಂಸ್ಕಾರವಾದ ಬುಡ್ಡು. ಬ್ರಾಹ್ಮಣ ಸಂಸ್ಕಾರ ಅತ್ತಂದಿನ ಬೇತೆ ಬೇತೆ ಸಂಸ್ಕಾರಗಳು ನಲ್ಲ ಉಂಡು. ಏರ್ನೊಟ್ಟಿಗೆ ಆಂಡಲ ನಿಕುಲು ಏರಾದುಲ್ಲರು ಪಂದು ಕೇಂಡೆರಡ ಎಂಚಿನ ಪನ್ಪೆರು. ಬ್ರಹ್ಮಕುಮಾರಿ ಅತ್ತಂಡ ಬ್ರಹ್ಮಕುಮಾರ ಆದುಲ್ಲೆ ಪಂದು ಪನ್ಪೆರು. ಬ್ರಹ್ಮನ ಜೋಕುಲು ಏರಾದುಲ್ಲೆರು ಬ್ರಾಹ್ಮಣ. ಆಂಡ ಏಪ ವ್ಯರ್ಥ ಸಂಸ್ಕಾರದ ವಶಾದ ಬುಡ್ಪೆರು ಆ ಸಮಯಡು ಬ್ರಹ್ಮಕುಮಾರ ಬ್ರಾಹ್ಮಣ ಆಪೆರೋ ಅತ್ತು ಕ್ಷತ್ರಿಯರಾಪೆರೋ. ಇಂದತ್ತು ಇಂದತ್ತು ಪಂದು ನಿಕುಲೊಟ್ಟಿಗೆ ಲಡಾಯಿ ಮಲ್ತೊಂದುಲ್ಲರು. ಆಯ್ನೆರ್ದವರ ಬ್ರಾಹ್ಮಣರಾದುಲ್ಲರೋ ಅತ್ತು ಕ್ಷತ್ರಿಯರಾದುಲ್ಲರೋ. ಮಸ್ತ್ ಜೋಕುಲು ಎಂಚಿನ ಪನ್ಪೆರಂದಿತ್ತಂಡ ರಡ್ಡು ದಿನೊಡ್ದು ಎನ್ನ ಮನಸ್ಸುಡು ಖುಷಿ ಮಾಯ ಆದ್ ಬುಡ್ತುಂಡು. ಎಂಚಿನ ಕಾರಣನು ಗೊತ್ತಿಜ್ಜಿ ಪಂದು. ವಾಸ್ತವಡು ಆಂತರ್ಯಡು ತೆರಿಯೊಂದೆರು ಆಂಡ ಬಾಹ್ಯಡು ಎಂಚಿನ ಕಾರಣ ಗೊತ್ತಿಜ್ಜಿ ಪಂದು ಪನ್ಪೆರು. ಆಂಡ ಆ ದಿನ ಬ್ರಾಹ್ಮಣರಾದುಪ್ಪೆರೋ ಅತ್ತು ಕ್ಷತ್ರಿಯರಾದುಪ್ಪೆರೋ. ಏರ್ನ ಖುಷಿ ಮಾಯ ಆದುಪ್ಪುಂಡು ಅಕುಲು ಬ್ರಾಹ್ಮಣರಾದುಪ್ಪೆರೋ. ಅಂಚಂದು ಒಂಜೊಂದು ಸರಿ ಬ್ರಾಹ್ಮಣ ಒಂಜೊಂದು ಸರಿ ಕ್ಷತ್ರಿಯರಾದುಲ್ಲೆರ. ಪಕ್ಕಾ ಮಾಲೀಕಾದುಲ್ಲೆ ಪಂದು ಮಾತೆರೆಗ್ಲ ಪಂತೆರತ್ತೆ. ಆಂಡ ಆ ಸಮಯಡು ಮಾಲೀಕಾದುಲ್ಲರೋ ಅತ್ತು ಪರವಶ ಆದುಲ್ಲರೋ. ಬಾಪ್ತಾದ ಎಂಚಿನ ತೂಪೆರಂದಿತ್ತಂಡ ಮಾಲೀಕತನನು ಅಭದ್ರ ಮಲ್ಪುನವು ವಿಶೇಷವಾದ ಮನಸ್ಸಾದುಂಡು ಪನ್ಪುನೇನು. ಅಂಚನೆ ನಿಕುಲು ಸ್ವರಾಜ್ಯಾಧಿಕಾರಿ ರಾಜ ಆದುಲ್ಲರು. ಅಂಚನೆ ಮನಸ್ಸು ನಿಕುಲ ಮಂತ್ರಿ ಆದುಂಡು ಅತ್ತಂಡ ಮನಸ್ಸು ಮಾಲೀಕ ಆದುಂಡು. ಅಂಚನೆ ನಿಕುಲು ಮಂತ್ರಿ ಆದುಲ್ಲರೋ ನಿಕುಲು ರಾಜ ಆದುಲ್ಲರು. ಮನಸ್ಸು ದಾಲ ರಾಜ ಆದಿಜ್ಜಿದಾನೆ ಮಂತ್ರಿ ಆದುಂಡು ಸಹಯೋಗಿ ಆದುಲ್ಲರತ್ತೆ. ಇಂಚ ಮನಸ್ಸದ ಮಿತ್ತು ಮಾಲೀಕತನ ಸದಾ ಒಪ್ಪೊಡು. ಅಪಗ ಸ್ವರಾಜ್ಯಾಧಿಕಾರಿ ಆದುಲ್ಲೆರೆಂದು ಪನೊಳಿ. ಇಜ್ಜಂದಿತ್ತಂಡ ಒಂಜೊಂದು ಸರಿ ರಾಜ್ಯಾಧಿಕಾರಿ ಒಂಜೊಂದು ಸರಿ ಅಧೀನ ಆಪರು. ಇಂದೆತ ಕಾರಣ ಇಂಚಿನ ಆದುಂಡು. ದ್ಯಾಗ ಪರಿವರ್ತನೆ ಆಪುಜಿ ತೆರಿಯೊಂದಿತ್ತಂಡಲ ಸಹ ಸಂಸ್ಕಾರದ ವಶ ಆದ್ ಬುಡ್ಪರು. ಸಂಸ್ಕಾರ ಎಂಚ ರೂಪ ಆಂಡ್ ಪನ್ಪುನೇನು ಇನಿ ಬಾಪ್ತಾದ ತೆರಿಪದು ಕೊರ್ತೆರು. ಸುರುಕು ಮನಸ್ಸನ್ನು ಕಂಟ್ರೋಲ್ ಮಲ್ಪಲೆ ರಾಜ ಆದುಲ್ಲೆ ಪಂದು ಪನ್ಪರು. ಆಂಡ ರಾಜನ ಅರ್ಥ ಪಂಡ ಏರಡ ರೂಲಿಂಗ್ ಪವರ್ ಉಂಡೋ ಅಕುಲು ಒಂಜಿ ವೇಳೆ ಪುದರ್ ರಾಜ ಆದಿತ್ತದ ಅಕ್ಲೆಡ ಆಡಳಿತ ಶಕ್ತಿ ಇಜ್ಜಂದಿತ್ತಂಡ ಅಕ್ಲ ಗತಿ ಎಂಚಿನ ಆಪುಂಡು. ಅಕ್ಲ ರಾಜ್ಯ ನಡಪುಂಡು ನಡಪುಜಿ. ಅಂಚಂದು ಆಡಳಿತ ಶಕ್ತಿ ಬೈದಂಡೆ ಏತ್ ಬೈದಂಡು ಶೇಕಡ ಏತ್ ಪ್ರಮಾಣಡು ಧಾರಣೆಯಾದುಂಡು ಪನ್ಪುನೆನ್ ಪರಿಶೀಲನೆ ಮಲ್ಪುಲೆ. ಒಂಜಿ ತಪ್ಪುನು ಮಸ್ತ್ ಮಲ್ಪರು. ಆಂಡ ಕಾರಣೊಡ್ದು ಸಹ ಸಂಸ್ಕಾರದ ಮಿತ್ತ್ ಜಯ ಪಡೆಯರೆ ಸಾಧ್ಯ ಆದುಪ್ಪುಜಿ. ಮಸ್ತ್ ಸಮಯ ಪತ್ತುಂಡು ಎಲ್ಲೆಡ್ದು ಮಲ್ಪುಜಿ ಪಂದ್ ತೆರಿಯುನರು ಆಂಡ ಏಪ ಎಲ್ಲೆ ಆಪುಂಡೋ ಅಪಗ ಇನಿರ್ದುಲ ಎಲ್ಲೆ ಇನಿರ್ದುಲ ಸಮಸ್ಯೆ ಮಲ್ಲಾದ್ ಬುಡ್ಪುಂಡು. ಅಪಗ ಎಂಚಿನ ಪನ್ಪೆರೆಂದಿತ್ತುಂಡ ಕೋಡೆ ಎಲ್ಯ ಸಮಸ್ಯೆ ಇತ್ತುಂಡು ಈ ದಿನ ಆಂಡ ಮಸ್ತ್ ಮಲ್ಲ ಸಮಸ್ಯೆ ಆದಿತ್ತುಂಡು. ಐನೆರ್ದಾವರ ಮಲ್ಲ ಸಮಸ್ಯೆ ಆಪುನ ಕಾರಣ ಒಂತೆ ತಪ್ಪಾದ್ ಬುಡ್ಂಡು. ದುಂಬು ಸರಿ ಮಲ್ಪುವೆ ಪಂದ್ ಹಿರಿಯೆರೆಗ್ ಅತ್ತುಂಡ ನಿಕಲ ಮನಸ್ಸುಗ್ ಭರವಸೆ ಕೊರ್ಪರು. ಅಂಚನೆ ಭರವಸೆ ಕೊರೊಂದು ನಡಪರು ಆಂಡ ಇಂದು ಭರವಸೆ ಅತ್ತ್ ಇಂದು ಮೋಸವಾದುಂಡು. ಆ ಸಮಯಡ್ ಒಂತೆ ಸಮಯ ಮುಟ್ಟಲ ನಿಕಲೆಗ್ ಅತ್ತುಂಡ ಬೇತಕ್ಲೆಗ್ ಭರವಸೆ ಕೊರೊಡು. ಐದವರ ಸರಿಯಾದ ಬುಡ್ಪೆ ಪಂದ್ ನಿಕುಲು ತೆರಿಯೊಂದರು. ಆಂಡ ಇಂಚ ಸ್ವಯಂ ನಿಕಲೆಗ್ ಮೋಸ ಮಲ್ತೊನ್ನ ಅಭ್ಯಾಸವನ್ನು ಪಕ್ಕ ಮಲ್ತೊಂದು ಪೋಪರು. ಅವು ಈ ಸಮಯಡ್ ಗೊತ್ತಾಪುಜಿ. ಆಂಡ ಏಪ ಪ್ರತ್ಯಕ್ಷಡ್ ಮೋಸ ಆದುಪ್ಪುಂಡೋ ಅಪಗ ಇಂದು ಮೋಸನೇ ಆದುಂಡು ಪಂದ್ ತೆರಿಯೊನರು. ಇಂಚ ಇಂಚಿನ ತಪ್ಪು ಮಲ್ಪರು. ಏಪಾಂಡಲ ಮಲ್ಲಕುಲಾವಡು ಅತ್ತಂಡ ಎಲ್ಯಕುಲಾವಡು ಒರಿಯಕೊರಿ ಶಿಕ್ಷಣ ಕೊರ್ನಗ ಎಂಚಿನ ಪನ್ಪರು. ಇಂದು ಎನ್ನ ಸ್ವಭಾವವಾದುಂಡು ಎನ್ನ ಸಂಸ್ಕಾರವಾದುಂಡು ಅಂದು ಪನ್ಪರು. ಒರಿಯೊರೆ ನಾವು ಉದ್ವಿಗ್ನವಾಯಿನವು, ಒರಿಯೊರೆ ನಾವು ದೂರ ಪೋಯಿನವು ಪೋದು ಬುಡ್ಪುನವು. ಒರಿಯೊರೆ ನಾವು ಪದೇ ಪದೇ ಪರಚಿಂತನೆ ಮಲ್ಪುನವು, ಒರಿಯೊರೆ ನಾವು ಪರಚಿಂತನೆ ಕೇನ್ನವು ಇಂಚ ಬೇತೆ ಬೇತೆ ಸಂಸ್ಕಾರಗಳು ಉಂಡು. ಐನಂತು ನಿಕುಲು ಬಾಬರ್ದಲ ಹೆಚ್ಚ ತೆರಿಯೊಂದರು. ಆಂಡ ಒಯ್ನ ನಿಕುಲು ಎನ್ನ ಸಂಸ್ಕಾರವಾದುಂಡು ಅಂದು ಪನ್ಪರೋ ಅವು ಎನ್ನ ಸಂಸ್ಕಾರವಾದೇ ಪಂದು ಬಾಪ್ದಾದ ಕೇನ್ವೆರು. ಎನ್ನಾದುಂಡೆ ಏರ್ನಾದುಂಡು ರಾವಣನ ಅಂಚಂದು ಎನ್ನಾದುಂಡು ಪಂದು ದಾಗಿ ಪನ್ಪರು. ಇಂದು ರಾವಣನ ಸಂಸ್ಕಾರವಾದುಂಡು ಪಂದು ಪನ್ಪುಜೆರು, ಎನ್ನ ಸಂಸ್ಕಾರವಾದುಂಡು ಪಂದು ಪನ್ಪರು. ಆಯ್ನೆದವರ ಈ ಎನ್ನ ಪನ್ಪುನ ಶಬ್ದನೆ ಪುರುಷಾರ್ಥಡು ದುರ್ಬಲವಾದ ಆದು ಮಲ್ಪುಂಡು. ಈ ರಾವಣನ ವಸ್ತುನು ಉಲಾಯಿಗ್ ದಾಯಿಗ್ ಮುಚ್ಚಿದ್ದೀವಂದರು. ಜನಕುಲಂತೂ ರಾವಣನ ಗೊಂಬೆನ ಪೊತ್ತದು ಪಾಡುವೆರು, ಕೆರಿ ಬೊಕ್ಕ ಪೊತ್ತವೇರು. ಪೊತ್ತದ ಬೊಕ್ಕ ಇಂಚಿನ ಒಂತೆ ಒರಿಯುಂಡು ಐನು ಐನ್ಲ ಸಹ ಸುದೆತ್ತ ನೀರುಡು ವಿಸರ್ಜನೆ ಮಲ್ತು ಬಿಡ್ಪೀರು. ಅಂಡ ನೀಕುಲು ಎನ್ನಕುಲಾದು ಆದುಲ್ಲರು ಪಂಡು ಪಂಡುದು ದೀವೊನ್ಲೆ. ಆಯ್ನೆರ್ದವರ ಒಲ್ಪ ರಾವಣನ ವಸ್ತು ಉಪ್ಪುಂಡು ಅಲ್ಪ ಅಶುದ್ಧದ ಜೊತೆಟು ಶುದ್ಧ ಸಂಸ್ಕಾರ ಒಟ್ಟಿಗೆ ಉಪ್ಪುಂಡೆ ಉಪ್ಪುಂಡೆ. ಅಂಚನೆ ರಾಜ್ಯ ಏರ್ನಾದುಂಡು ಅಶುದ್ಧ ಶುದ್ಧದ ರಾಜ್ಯ ಅಂತೂ ಅತ್ತತ್ತೆ. ಇಂಚ ರಾಜ್ಯ ಅಶುದ್ಧವಾದುಂಡು ಅಂಚನೆ ಅಶುದ್ಧ ವಸ್ತುನು ನಿಕಲ್ನ ಜೋಪಾನ ಮಲ್ತದ್ದು ದೀವೊಂದರು. ಎಂಚ ಬಂಗಾರ ಬೊಕ್ಕ ವಜ್ರನು ಜೋಪಾನವಾದ ದೀವನರು. ಎಂಚ ಅಶುದ್ಧ ಬೊಕ್ಕ ಶುದ್ಧ ರಡ್ಡೆತಲ ಲಡೈ ನಡಪುನಿರ್ದವರ ಪದೇ ಪದೇ ಬ್ರಾಹ್ಮಣರದ್ದು ಕ್ಷತ್ರಿಯಾದ ಬುಡ್ಪಾರು. ಎನ್ನ ಸಂಸ್ಕಾರ ಒವ್ವಾದುಂಡು ಎಂಚಿನ ಬಾಬಾ ಸಂಸ್ಕಾರವಾದುಂಡೋ ಅವು ವಿಶೇಷವಾದ ವಿಶ್ವ ಕಲ್ಯಾಣಕಾರಿ ಶುಭ ಚಿಂತನಧಾರಿ ಸಂಸ್ಕಾರ ಮಾತೆರ್ನಲ ಶುಭ ಭಾವನೆ ಶುಭ ಕಾಮನೆ ಕಾಮನೆದಾರಿಯಾದ ಎನ್ನ ಮೂಲ ಸಂಸ್ಕಾರವಾದುಂಡು. ಒರಿ ನಾವು ಎನ್ನ ಸಂಸ್ಕಾರ ಅತ್ತು ಅಂಚನೆ ಇಂದು ಅಶುದ್ಧಿದ ಎಂಚಿನ ಉಲೈಡ್ ದೆಂಗದುಂಡೋ ಅವು ಸಂಪೂರ್ಣ ಶುದ್ಧ ಆಪುನೆಟ್ ವಿಘ್ನನು ಪಾಡುಂಡು. ಆಯ್ನೆರ್ದವರ ಎಂಚಿನ ಆಯರ ಇಷ್ಟ ಮಲ್ಪರು ಲಕ್ಷಣು ದೀವನರು ಐಟ್ ಪ್ರತ್ಯಕ್ಷ ಲಕ್ಷಣಡು ಅಂತರ ಉಂಡಾದ ಬಿಡ್ಪುಂಡು. ಮೆಜಾರಿಟಿ ಜೋಕುಲು ವಿಚಾರ ಮಲ್ತದಾರು, ಮಸ್ತ್ ಜನ ಸಂಕಲ್ಪನು ಮಲ್ತದಾರು, ಬರೆದಲ ಉಳ್ಳೇರು. ಈ ಡೈಮಂಡ್ ಜುಬುಲಿಡ್ ಬಾಬನ ಸಮಾನ ವಜ್ರಾವಡೆ ಪಂಡು ಈ ಸಂಕಲ್ಪ ಉಂಡೆ ಅತ್ತ ವಿಚಾರ ಮಲ್ಪೊಡಾಪುಂಡು ವಿಚಾರ ಮಲ್ಪೊಡಾಪುಂಡು ವಿಚಾರ ಮಲ್ಪಲೆ ಅಂಡ ಸ್ಥಾನ ಪಿರವುದವು ತಿಕ್ಕೊಂಡು ಏರು ಮಲ್ಪೆರೋ ಅಕುಲು ಪಡಪೆರು ಪನ್ಪುನ ಲೋಕೋಕ್ತಿ ಉಂಡು. ಇಂಚ ಸಂಕಲ್ಪದಾನ ಮಸ್ತ್ ಎಡ್ಡೆ ಆದುಂಪುನೇನು ಮಲ್ಪರು ಬಾಪ್ದಾದ ಸಹ ಓದುದು ಕೇಂದು ಖುಷಿ ಆಪೇರು. ಆಂಡ ದೆಂಗ ದೀಪನ ಈ ರಾವಣನ ವಸ್ತು ದಾದುಂಡೋ ಅವು ಮನಸ್ಸದ ಮಾಲಿಕಾಯರ ಬುಡುಪುಜಿ. ಎನ್ನ ಅಭ್ಯಾಸವಾದುಂಡು, ಎನ್ನ ಸ್ವಭಾವವಾದುಂಡು, ಎನ್ನ ಸಂಸ್ಕಾರವಾದುಂಡು, ಎನ್ನ ನೇಚರ್ ಆದುಂಡು ಈ ಮಾತ ರಾವಣನ ಆಸ್ತಿನ ಜೊತೆಟು ಮನಸ್ಸುಡು ದೀವೊಂದರು. ಆಯ್ನೆರ್ದವರ ದಿಲಾರಾಮ ಒಲ್ಪ ಕುಲ್ಲಡು ರಾವಣನ ಆಸ್ತಿದ ಮಿತ್ತು ಕುಲ್ಲೊಡ್ದಾನೆ ಆಯ್ನೆರ್ದವರ ಐತೆ ಇಂದೇನು ನಿರ್ಮೂಲ ಮಲ್ಪುಲೆ. ಏಪ ಎನ್ನ ಪನ್ಪುನ ಶಬ್ದನು ಪನ್ಪರೋ ಅಪಗ ಎನ್ನ ಸ್ವಭಾವ ಅತ್ತಂದೆ ಎನ್ನ ಸಂಸ್ಕಾರ ಎಂಚಿನಾದುಂಡು ಪಂದು ವಿಚಾರ ಮಲ್ಪುಲೆ. ಅತ್ತಂದೆ ಮನಸ್ಸನ್ನು ಪ್ರಾಪಂಚಿಕ ಜನಕುಲ್ಲ ಸಹ ಕುದುರೆಯಾದುಂಡು ಪಂದು ಪನ್ಪೆರು. ಇಂದು ಮಸ್ತ್ ಬಲಿಪುಂಡು ಅಂಚನೆ ತೀವ್ರ ವೇಗೊಡ್ದು ಬಲಿಪುಂಡು. ಆಂಡ ನಿಕಲ್ನ ಮನಸ್ಸು ಬಲಿಪೊಡ್ದಾನೆ ನಿಕಲೆಗ್ ಶ್ರೀಮತದ ಲಗಾಮು ಶಕ್ತಿಶಾಲಿಯಾನ ಉಂಡು. ಒಂಜಿ ವೇಳೆ ಲಗಾಮು ಬಿಗಿಯಾದಿತ್ತಂದೆ ಎಂಚಿನ ಚಂಚಲ ಆದುಪ್ಪುಂಡು ಸಾಧ್ಯವಾದ ಪೂಜೆ. ಆಂಡ ನಿಕುಲು ಮಸ್ತ್ ಎಂಚಿನ ಮಲ್ಪರು ಬಾಪ್ತಾದ ತೂವೊಂದು ಉಪ್ಪುನೆದವರ ತೇಲಿಕೆಲ ಬರ್ಪುಂಡು. ಎಂಚ ಸವಾರಿ ನಡತೊಂದು ಉಲ್ಲರು ಲಗಾಮ್ ಕೈಟ್ ಉಂಡು ಅಂಡ ಒಂಜಿ ವೇಳೆ ನಡತೊಂದು ನಡತೊಂದು ಲಗಾಮ್ ಪತೊನ್ನಕಲ್ನ ಬುದ್ಧಿ ಅತ್ತನ ಮನಸ್ಸು ಒವಾಂಡಲ ಸೆಕೆಂಡ್ ಆ ಕಡೆ ಆಕರ್ಷಿತ ಆದ್ ನಾಟದ ಬುಡ್ನ ಎಂಚಿನ ಲಗಾಮ್ ಸಡಿಲಾಪುಂಡು. ಅಂಚನೆ ಲಗಾಮ್ ಸಡಿಲಾಪುನೆರ್ದವರ ಮನಸ್ಸು ಅಚಲವ ಅವಶ್ಯವಾದ ಚಂಚಲಾದೇ ಆಪುಂಡು. ಆಯ್ನೆರ್ದವರ ಶ್ರೀಮತದ ಲಗಾಮನು ನಿಕಲ್ನೊಟ್ಟಿಗೆ ಸ್ಮೃತಿಟ್ ದೀವೊನ್ಲೆ. ಏಪಾಂಡಲ ಮನಸ್ಸು ಚಂಚಲಾಪುನ ಅಂಚಿನ ಪರಿಸ್ಥಿತಿ ದಾದಾಂಡಲ ಬತ್ತಂಡ ಶ್ರೀಮತದ ಲಗಾಮನು ಬಿಗಿ ಮಲ್ಪಲೆ. ಅಪಗ ಎಂಚಿನಲ ಆಪುಜಿ. ಇಂದೆರ್ದ್ ಲಕ್ಷಣೋ ಮುಚ್ಚಿದ್ದು ಬುಡ್ಪಾರು. ಶ್ರೀಮತ ಪ್ರತಿಯೊಂಜಿ ಹೆಜ್ಜೆದ ಬಗ್ಗೆಲ ಉಂಡು. ಶ್ರೀಮತ ಕೇವಲ ಬ್ರಹ್ಮಚಾರಿಯ ಪನ್ಪುನತ್ತು. ಪ್ರತಿಯೊಂಜಿ ಕರ್ಮದ ಸಲುವಾದಲ ಶ್ರೀಮತ ಉಂಡು. ನಡಪುನವು ಮನಸ್ಸು ಮಲ್ಪುನವು ನೀರು ಪರ್ಪುನವು ಕೇನ್ನವು ಪಾತೆರ್ನವು ಮಾತೆತಲ ಸಲುವಾದ ಶ್ರೀಮತ ಉಂಡು. ಉಂಡೋ ಇಜ್ಜ? ಒಂಜಿ ವೇಳೆ ನಿಕುಲು ಪರಚಿಂತನೆ ಮಲ್ತೊಂದು ಇತ್ತರಡ ಅವು ಶ್ರೀಮತದ ಅನುಸಾರವಾದುಂಡೆ. ಆಯ್ನೆರ್ದವರ ಶ್ರೀಮತನು ಅಸಡ್ಡೆ ಮಲ್ತರಡ ಮನಸ್ಸುಗೆ ಚಂಚಲಾಯರೆ ಅವಕಾಶ ತಿಕ್ಕೊಂಡು. ಆಯ್ದವರ ಐಕ್ ಅಭ್ಯಾಸ ಮಲ್ಪುಲೆ. ಇಂಚ ಅಭ್ಯಾಸ ಮಲ್ಪುನಕುಲು ಏರಾದುಲ್ಲೆರು ನಿಕುಲು ಯಾದುಲ್ಲರತ್ತೆ. ಆಯ್ನೆರ್ದವರ ಸುರುಕು ಮನಸ್ಸುದ ರಾಜ ಅಲೆ ಪರಿಶೀಲನೆ ಮಲ್ತೊನ್ಲೆ. ಉಲೈಗುಲೈಗು ಈ ಮಂತ್ರಿ ಎನ್ನ ತನ್ನ ರಾಜ್ಯವನ್ನು ಸ್ಥಾಪನೆ ಮಲ್ತೊಂದು ಇಜ್ಜಿತಾನೆ. ಎಂಚ ಇತ್ತೆದ ಕಾಲದ ರಾಜ್ಯಡು ಅಧಿಕಾರಡು ಬತ್ತು ಬುಡ್ಪೇರು ಅಂಚನೆ ದುಂಬು ಅಧಿಕಾರಡು ಇತ್ತಿನಕ್ಲೇನು ಪದಚ್ಯುತ ಮಲ್ಪೆರೆ ಪ್ರಯತ್ನ ಮಲ್ಪೇರು. ಅಂಚನೆ ಈ ಮನಸ್ಸು ಸಹ ಅಂಚನೆ ಮಲ್ಪುಂಡು. ಬುದ್ಧಿನ ತನ್ನ ವಶವಾದ ಮಲ್ತೊಂದು ಬುಡ್ಪುಂಡು. ಬಾಯಿನ ಕೆಬಿನು ಮಾತ ಕರ್ಮೇಂದ್ರಿಯೊನ್ಲ ತನ್ನ ವಶ ಮಲ್ತೊಂದು ಬುಡ್ಪುಂಡು. ಆಯ್ನೆರ್ದವರ ಪ್ರತಿದಿನಲ ಪರಿಶೀಲನೆ ಮಲ್ತೊನ್ಲೆ, ಸಮಾಚಾರನು ಕೇನ್ಲೆ. ಹೇ ಮಂತ್ರಿ ಮನಸ್ಸೇನಿ ಈ ಎಂಚಿನ ಮಲ್ಪುವ ಎಂಚಿನಾಂಡಲ ಮೋಸ ಮಲ್ತಿಜಿ ತಾನೆ. ಓಡೆ ಅಂಡಲ ಉಲೈಗುಲೈಗು ಗುಂಪು ಕಟ್ಟೊಂದು ನಿನ್ನನ್ನು ರಾಜ್ಯಕ್ಕೆ ಬದಲಾದ ಗುಲಾಮಾದ ಮಲ್ತು ಬುಡು. ಅಂಚನೆ ಆಯರ ಬಲ್ಲಿ ತೂಲೆ ಬಾಪ್ತಾದ ಆದಿಡ್ ಪ್ರತಿದಿನಲ ಈ ದರ್ಬಾರನ್ನು ವ್ಯವಸ್ಥೆ ಮಲ್ತೊಂದು ಇತ್ತೇರು. ಆಯ್ತು ಮಹತ ಸಹಯೋಗಿ ಸಾತಿಲಿರ್ದು ಸಮಾಚಾರಕ್ಕೆ ಏನೊಂದಿತ್ತೇರು. ಇದು ಪ್ರತಿದಿನದ ಬ್ರಹ್ಮ ಬಾಬನ ಆದಿದ ದಿನಚರಿಯಾದಿತ್ತುಂಡು ಕೇಂದಿತ್ತಿರತ್ತೆ. ಇಂಚ ಬ್ರಹ್ಮ ಬಾಬಲ ಸಹ ಪರಿಶ್ರಮ ಮಲ್ತೊಂದುಲ್ಲರತ್ತೆ. ಗಮನ ದೀವೊಂದು ಪುನೆರ್ದವರ ಸ್ವರಾಜ್ಯ ಅಧಿಕಾರಿ ಆಪೇರು. ಶಿವಬಾಬಾ ಅಂತೂ ನಿರಾಕಾರ ಆದುಲ್ಲಿರು. ಆಂಡ ಬ್ರಹ್ಮ ಬಾಬಾ ಅಂತೂ ನಿಕಲ್ನ ಸಮಾನ ಇಡೀ ಜೀವನದ ಪುರುಷಾರ್ಥದ ಪ್ರಾರಬ್ಧನು ಪ್ರಾಪ್ತಿ ಮಲ್ತೊಂಡಿರು. ಆಯ್ನೆರ್ದವರ ಬ್ರಹ್ಮ ಬಾಬನು ಅನುಸ್ಕರಣೆ ಮಲ್ಪುಲೆ. ಮನಸ್ಸು ಮಸ್ತ್ ಚಂಚಲ ಆದುಂಡು ಬೊಕ್ಕ ಮಸ್ತ್ ತೀವ್ರ ಗತಿ ಇತ್ತಿನಾದುಂಡು. ಒಂಜಿ ಸೆಕೆಂಡ್ ನಿಕಲ್ನ ವಿದೇಶಡು ಒಡೆ ಮಾತ ತಿರ್ಗೊಂದು ಬರ್ರೆ ಸಾಧ್ಯ. ಆಯ್ನೆರ್ದವರ ಎಂಚಿನ ಕೇಂಡರು ಬಾಲಕರಿದ ಮಾಲೀಕಾದುಲ್ಲರು. ಬಾಲಕಾದು ಬುಡಿಯೆ ಆಸ್ತಿ ತಿಕ್ಕಿದು ಬುಡ್ನು ಬಂದು ಖುಷಿಯಾಪುಂಡು ಸರಿಯತ್ತು. ಆಂಡ ಒಂಜಿ ವೇಳೆ ಆಸ್ತಿಗೆ ಮಾಲೀಕಾವಂದು ಎತ್ತಂಡ ಬಾಲಕತನೊಡ್ದು ಎಂಚಿನ ಲಾಭ ಆಂಡು. ಬಾಲಕತನ ಅರ್ಥನೇ ಮಾಲೀಕಾಪುನಾದುಂಡು. ಅಂಡ ಸ್ವರಾಜ್ಯದ ಮಾಲೀಕಲ ಆದುಲ್ಲೆರು. ಕೇವಲ ಆಸ್ತಿನ ತೂವೊಂದು ಖುಷಿಯಾವಡ್ಚಿ. ಸ್ವರಾಜ್ಯ ಅಧಿಕಾರಿಯಾಲೆ ಈತ ಎಲ್ಯಾಯನ ಕಣ್ಣು ಬಿಂದು ಆದುಂಡು. ಅವು ಸಹ ಮೋಸ ಮಲ್ತು ಬಿಡ್ಪುಂಡು. ಆಯ್ನೆರ್ದವರ ಬಾಪ್ತಾದ ಮಾತಾ ಜೋಕುಲು ಸ್ವರಾಜ್ಯಾಧಿಕಾರಿ ರಾಜಾಪನೇನು ತುಯರೆ ಇಷ್ಟ ಮಲ್ಪೇರು. ಅಧಿಕಾರಿದ ಅಧೀನ ಆದು ಪುಣ್ಯ ಅತ್ ತೆರಿಂಡೆ ಎಂಚಿನಾಪರ್ ಬಾಲಕರ್ದು ಮಾಲೀಕ ಪಿರ ಕುಲ್ದಿತ್ತಿನಕುಲು ಎಂಚಿನಾಪರ್ ಬಾಲಕರ್ದು ಮಾಲೀಕ ಆಪೆ ಬಂದು ಜೋರಾದ ಪನ್ಲೆ. ಮಾತೆಯರು ಎಂಚಿನಾಪರ್ ಬಾಲಕರ್ದು ಮಾಲೀಕ ಅಂಚನೆ ರಾವಣ ನ ವಸ್ತುನಂತು ಮುಲ್ಪ ಸಭಾಂಗನೊಡೆ ಬುರ್ದು ಪೋಪರ್. ಇಂದು ತಪಸ್ಸುದ ಸ್ಥಾನವಾದುಂಡತ್ತೆ. ತಪಸ್ಸನ್ನು ಅಗ್ನಿ ಪಂದು ಲೆಪ್ಪಡಾಪುಂಡು. ಆಯ್ನೆರ್ದವರ ಅಗ್ನಿಡು ರಾವಣನ ವಸ್ತು ವಿನಾಶ ಆದು ಬಿಡ್ಪುಂಡು. ಜೋಕುಲೆಗು ನಲ್ಲ ರಾವಣನೊಟ್ಟಿಗೆ ಪ್ರೀತಿ ಪುನೇನು ಬಾಪ್ತಾದ ತುಯ್ಯರು. ಪ್ರೀತಿ ಉಂಡೆ ಮನಸ್ಸದ ಪ್ರೀತಿ ಮಲ್ಪುಜರು ಆಂಡ ಒರಿನ ಒರಿದು ಬಿಡ್ಪುಂಡು. ಇತ್ತೆ ಇಂದೇನು ವಿನಾಶ ಮಲ್ಪುಲೆ. ಶಿಕ್ಷಕಿಯರು ಎಂಚಿನ ಮಲ್ಪರು ಮುಲ್ಪನೆ ಬುಡ್ದು ಪೋಪರು ಅತ್ತು ಟ್ರೈನ್ಡ್ ದಕ್ಕದು ಬಿಡ್ಪರು. ದೇಪಂಡ ಅಜ್ಪತ ಜನ್ಮದ ಪರತ್ತು ವಸ್ತು ಆದು ಪುನೇರ್ದವರ ಒಂತೆ ಪ್ರೀತಿದಾನೆ ಉಂಡು. ಆಯ್ನೆರ್ದವರ ಪಾಂಡವರು ಎಂಚಿನ ಮಲ್ಪರು ಮುಲ್ಪನೆ ಬುಡ್ದು ಪೋಪರು ಅತ್ತು ತಿರ್ತಿಗೆ ಅಬುರೋಡ್ದು ಬುಡ್ಪರು. ಮುಲ್ಪನೆ ಬುಡ್ದು ಪೋಲೆ ಬುಡಿಯರ ತಯಾರುದುಲ್ಲಾರ ಅರೆ ಮನಸ್ಸುಡು ಆವಡು ಪಂದು ಪನ್ನೊಂದುಲ್ಲರು ಬಾಪ್ತಾದ ಪ್ರತಿದಿನ ಅಲ್ಲ ಜೋಕುಲೆರ್ದ ಏರಾಂಡಲೊರಿ ನ್ಯೂನ್ಯತೆನ್ ಪರಿಶೀಲನೆ ಮಲ್ತೊಂದುಪ್ಪುವೆರ್. ದಾಯೆ ಪಂಡ ಪರಿಶೀಲನೆ ಆವೊಡಪ್ತೆ ಆಯಿನೆಡ್ದಾವರ ಚೆಕ್ ಮಲ್ತೊಂಡರ್ಡ ಚೇಂಜ್ ಆದ್ ಬುಡ್ಪರ್. ಎಡ್ಡೆ ವಿಷಯ. ಈ ಅವಕಾಶ ಅಂತೂ ಎಚ್ಚಿನ ಅವಕಾಶ ತಿಕ್ಕ್ದ್ಂಡ್. ಸುರುತ ಸರಿ ಏರ್ ಬೈದೆರೋ ಅಕುಲು ಕೈ ದೆರ್ಪುಲೆ. ಇಂದು ಅಂತೂ ಪೊಸಬೆರೆಗ್ ಅತ್ತಂಡ ಪರತದಕ್ಲೆಗ್ ಇತ್ತಿಲೆಕನೆ ಲಾಟರಿ ತಿಕ್ಕ್ದ್ಂಡ್. ಇಂಚ ಅನಿರೀಕ್ಷಿತವಾಯಿನ ಲಾಟರಿದ ಮಹತ್ವ ಉಪ್ಪುಂಡು. ಆಯಿನೆಡ್ದಾವರ ಈ ಲಾಟರಿನ್ ಸದಾ ಪ್ರತ್ಯಕ್ಷಡ್ ಕರ್ಮಡ್ ಕನವೊಂದು ವೃದ್ಧಿ ಮಲ್ತೊಂದುಪ್ಪುಲೆ. ಏತ್ ಸ್ವಯಂ ನಿಕುಲ್ ಸಲುವಾದ್ ಅತ್ತಂಡ ಬೇತೆಕ್ಲೆನ ಸಲುವಾದ್ ಕಾರ್ಯಡ್ ಉಪಯೋಗ ಮಲ್ಪುವರೋ ಆತ್ ವೃದ್ಧಿ ಆವೊಂದುಪ್ಪುಂಡು. ಆಯಿನೆಡ್ದಾವರ ವೃದ್ಧಿ ಮಲ್ತೊಂದು ಉಪ್ಪುಲೆ. ಈ ಲಾಟರಿದ ದಿನೊನು ಮರಪೊಡ್ಚಿ ನೆನಪು ದೀವೊನ್ಲೆ. ನಾಲ್ ಕಡೆತ ಬಾಲಕರೆರ್ದ್ ಮಾಲೀಕ ಆದ್ ಡಬಲ್ ಅಧಿಕಾರನ್ ದೆತೊನ್ನ ಶ್ರೇಷ್ಠ ಆತ್ಮ ಸದಾ ಸ್ವರಾಜ್ಯಾಧಿಕಾರಿಯಾದ್ ನಿಕಲ್ನ ರಾಜ್ಯನು ನಡಪಾವುನ ಭಾಗ್ಯವಂತ ಆತ್ಮರು ಸದಾ ನಿಕಲ್ನ ಬಾಬಾನ ಸಂಸ್ಕಾರನೇ ಎನ್ನ ಸಂಸ್ಕಾರವಾದುಂಡು ಪನ್ಪುನ ವಿಧಿರ್ದ್ ಸೇವೆಡ್ ದುಂಬು ಪೋಪುನ ಶ್ರೇಷ್ಠ ಸೇವಾಧಾರಿ ಆತ್ಮಗು ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ವರದಾನ. ಬ್ರಾಹ್ಮಣ ಜೀವನಡ್ ಕುಶಿತ ವರದಾನನು ಸದಾ ಕಾಯಮಾದ್ ದೀಪುನಂಚಿನ ಅಕುಲೇ ಮಹಾನ್ ಆತ್ಮ ಆದುಲ್ಲೆರ್. ಬ್ರಾಹ್ಮಣ ಜೀವನಡ್ ಖುಷಿ ಜನ್ಮಸಿದ್ಧ ಅಧಿಕಾರವಾದುಂಡು. ಸದಾ ಖುಷಿಟುಪ್ಪುನಕುಲೇ ಮಹಾನತೆಯಾದುಂಡು. ಏರ್ ಈ ಖುಷಿತ ವರದಾನನು ಕಾಯಮಾದ್ ದೀವೊನೆರ್ ಅಕುಲೇ ಮಹಾನ್ ಆದುಲ್ಲೆರ್. ಆಯಿನೆಡ್ದಾವರ ಏಪಲ ಖುಷಿನ್ ಕಳೆವೊನೊಡ್ಚಿ. ಸಮಸ್ಯೆ ಅಂತು ಬರ್ಪುಂಡು ಬೊಕ್ಕ ಪೋಪುಂಡು ಆಂಡ ಖುಷಿ ಮಾತ್ರ ಪೋವಂದೆಪ್ಪಡ್. ದಾಯೆ ಪಂಡ ಸಮಸ್ಯೆ ಪರಿಸ್ಥಿತಿಯಾದುಂಡು. ಬೇತೆ ಕಡೆರ್ದ್ ಬರ್ಪುನವು ಅವು ಅಂತು ಬರ್ಪುಂಡು ಪೋಪುಂಡು. ಖುಷಿ ಅಂತ ಎನ್ನ ವಸ್ತು ಆದುಂಡು. ತಮ್ಮ ವಸ್ತುನು ಸದಾ ಜೊತೆಟ್ ದೀವೊನುವೆರ್. ಆಯಿನೆಡ್ದಾವರ ಒಂಜಿ ವೇಳೆ ಶರೀರ ಪೋವಡ್ ಆಂಡ ಖುಷಿ ಪೋವಂದೆಪ್ಪಡ್. ಖುಷಿರ್ದ್ ಶರೀರ ಸಹ ಪೋಂಡಲ ಪೊಸತ್ ಬೊಕ್ಕ ಎಡ್ಡೆ ಆಪುನವು ತಿಕ್ಕುಂಡು. ಸ್ಲೋಗನ್ ಬಾಪ್ದಾದನ ಹೃದಯದ ಪೂರ್ವಕ ಹೃದಯಪೂರ್ವಕ ಶುಭಾಶಯ ಪಡೆಯೋಡು ಪಂದಿತ್ತಂಡ ಮಸ್ತ್ ಪಾತೆರನು ತೂವಂದೆ ಅವಿಶ್ರಾಂತ ಆದ್ ಸೇವೆಡ್ ಉಪಸ್ಥಿತ ಆಲೆ. ಅಚ್ಚ ಓಂ ಶಾಂತಿ.